ಹಲೋ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್ ಎಂಕುಲ್ ಅಜ್ಜಿಲಡೆ ಪಿದಾರ್ದ ಅಂದೆ ಎಂಕಲ್ ಪೂರ ಅಜ್ಜಿಲಡೆ ಅನ್ನ ಮೆಗ್ಗೆ ಬರೊಂದುಲ್ಲೆ ಅಂಚ ಪಿದಾರ್ದ ಮಿತ್ತು ಉಂತಾರೆ ಬಂತೆ ಓಕೆ ಪೊಯ್ ಬೊಕನ್ನ ಅವಳು ತಿಕ್ಕಗ ಎಂಕುಲಿತ ಡೈರೆಕ್ಟ್ ಇಲ್ಲಡೆ ಹೋಗ್ತೀನಿ ಅಲ್ತದ ಬೊಕ್ಕ ಅಜ್ಜಿಲಡೆ ಹೋಗ್ತೀನಿ. ಅಮ್ಮನೆ ಮನೆಗೆ ಬಂದಿದ್ದೇವೆ. ಲಕ್ಲೆ ಬಾಬಾ ಬಂದು ಮಧ್ಯಾಹ್ನ ಬೈದ ಎಂಕುಲು ಸಾರಿ ಮಧ್ಯಾಹ್ನ ಬೈದ ನನೈತೆ ಅಜ್ಜಿಲಡೆ ಬಿದ್ದಾಡ್ನು ಕೊಡ್ತಾನು ಭತ್ತದ ಮುಳ್ಳು ಅಂತ ಬೇಳೆಂಡು ಸೆಕೆ ಪುಂಡು ಪಾಪು ನನ್ನ ಬಿದ್ದಾಡ್ನು ಅಜ್ಜಿಲಡೆ ಅವಳು ತಿಕ್ಕದ ಕೊರ್ಲೆ ಹಾಂ ಥ್ಯಾಂಕ್ ಯು ಉಲಾಪೋದೆ ಎಂಚ ನನ್ನ ಏನು ನಂಬರ್ ಆಪುಜಿ ಗುರುವಣ್ಣ ಬಾವಾ ಆಗಿದೆ ಕೊಕ್ಕ ತುಲೆ ಬಾಯಂಗದಿ ಕೊಕ್ಕ ಪಾಡರ್ಜಿ ಕೊಕ್ಕಗೆ ಬಚ್ಚಿ ಅವೇ ಕೊಕ್ಕ ತಿಂಪುಜಿ ಬಲೆ ದಾಮ ಕೊರ್ಲೆ ಟೂ ದೋಪಾಗ ಮೂಲು ದೊಡ್ಡಪ್ಪ ಕೊರ್ಲೆ ಪೂರ ತಿನ್ನಡ್ಚಿ ಆಯ್ತು ಹುಷಾರವು ತೂಂಡ ಬುಡ್ಪು ಜೇತೀನಿ ನಾನು ತುಲ ನೀರುಳ್ಳಿ ಒಂದು 2 ರೂಪಾಯಿ 4 ಬೊಂಬೈ ಸೇಟು ನೀರುಳ್ಳಿ ಕಟ್ಟು ಬೊಂಬೈ ಸೇಟು ನೀರುಳ್ಳಿ ಮುಸುಂಟು ಬತ್ತಾನ್ ಅಕ್ಕ ಕೊರ್ತದ ಗಂಟು ತೆಪ್ಪುಗ ಕ್ಲೋಸ್ ಯುವರ್ ಮೌತ್ ಅಕ್ಕ ಯಾವ ಅವು ಒಂದು ಎಣ್ಣೆ ಎಣ್ಣೆ ಮಾಡಿ ಅಯ್ಯೋ ನಮ್ಮ ಸುತ್ತಲ ಬೆಂಕಿ ದೀಪ ಅದಕ್ಕೆ ಎಂಟದ ಲೆಕ್ಕ ಬೈದಿದೆ ರಾತ್ರಿ 2-3 ಕರಿಯಪ್ಪೇನೆ ಬರ್ತೀನಿ ಪೊಲಿಯಪ್ಪ ಬರ್ಪುಜಿ ಇರಲ್ಲ ತುಲ ಎತ್ಕೊಂಡು ಬೈದಿ ಎಂಕ್ಲ ಕರಿಯಪ್ಪೇನೆ ಇಲ್ಲ ಬೊಲ್ಲುಳ್ಳಿ ಜಾಸ್ತಿ ಪ್ರೈಸ್ 20 ಗ್ರಾಂ ಜಾಸ್ತಿ ಫ್ರೀ. ಎಲ್ಲ ಮಕ್ಕಳೇ ನಿಮ್ಮ ಮಗುವಿನ ಮಂಚಿ ಎಕ್ಸ್‌ಪೀರಿಯನ್ಸ್ ಚಾರ್ಟ್ ಬಬ್ಲು ಆಯ್ಕೆ ಮಾಡಿ ಮಲ್ಟಿವಿಟಮಿನ್ ಹೆಲ್ತ್ ಡ್ರಿಂಕ್ ಇದರಲ್ಲಿ 24 ವಿಟಮಿನ್ಸ್ ಮತ್ತು ಪ್ಲಾಂಟ್ ಮಿಲ್ಕ್ ಇಸ್ ಚಿಕ್ಕದಾನೆ ಅಡೆಬೋದು ತುಯರೆ ಪೂಜ ಮೂರು ದೂರ ಹೊಡ್ದಾನೆ ತುಪ್ಪಿ ಇದೆ ಗುಲಿ ಪುಣ್ಯ ದಾದೆ ಗುಲಿ ಪುಣ್ಯ ಕೋರಿ ಅವಳು ದಾಸಿ ಆಯ್ತಾ ಕೋರಿ ತೈಪಿನೇಕು ತಿನ್ನಾಗ ಏನು ಚಾಪು ತಿನ್ನಾಗ ಹಾಪುಲು ಬಬಲು ಬಂದ ಕಂಗ್ರಾಚುಲೇಷನ್ ಪುಂಡಿ
ಈಗ ತಿನ್ನು ಹೆಂಗಲಾಗುತ್ತೆ ಅಂಚ ನಾನತ್ತೆ ಈನ ಪರಿಮಳ ತೂಲ ತಿನ್ನು ಪರಿಮಳ ತೂಲ ಸೌತೆ ತುಂಡು ಬೋರಿಂದೆ ಬಂದು ತಿನ್ನು ಉಪ್ಪು ಪುಳಿ ತೂವಲ್ಲಿ ಫುಲ್ ತಿಂದ್ರು ಅಪ್ಪ ಹೆಂಗ ಓವರ್ ಅಂದು ಎಣ್ಣಿನದಿ ಓವರ್ ತಿನ್ಲಿ ಎಂಚ ಉಂಟು ಈ ಲಾಗ್ನ ನಾನು ಇಡೆಗೆ ಎಂಡು ಮಲ್ ತಂದಿಲ್ಲೇ ಯಾಕಂದ್ರೆ ಸುಮಾರು ಒಂಜಿ 15 ಗಂಟೆ ಕರೆಯಂಡಿ ಎಂಗಳು 15 ಗಂಟೆ ಮುಟ್ಟ ಆಂಡು 15 ಕರಿಂಡು 15 ಗಂಟೆ ಇತ್ತ ಬತ್ತಿನ ಹತ್ರ ಅಂಚ ಈ ಲಾಗ್ನ ಇಡೆಗೆ ಎಂಡು ಮಲ್ ತಂದಿಲ್ಲೇ ಓಕೆ ಬಾಯ್ ಸಪೋರ್ಟ್ ಮಲ್ಪುಲೆ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ಇಂಚೆನೆ ಮಾಕೆಪ್ಪಡು ಬಾಯ್ ಬಾಯ್